कोणी साई बघ बघतच पाहते मनस मल्तोंದು ಲೇಟ್ ಜೋಕುಲ್ ಪೂರ मनस ಬಿರಿಯಾನಿ ಬಿರಿಯಾನಿ ಮಸ್ತ್ ಕೋರ್ದಟ್ಟ ಕಾನಿ ಕೋರಿ ಮಸ್ತ್ ಆಸೆ ಬಿರಿಯಾನಿ ಅಲ್ಲೇ ಕಣ್ಣ ಮುಚ್ಚೆ ಹೋಗ್ಬಂದಿಲ್ಲ ಇಲ್ಲಿ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ ಈಗಲೂ ಇನ್ನು ಯಶವಂತಪುರ ಬೈದ ಸ್ವಾಮಿಲ್ನ ಪೂಜೆ ಉಂಡಿನಿ ಪೂಜೆ ಒಂದು ಇರುಮುಡಿ ಕಟ್ಟದ ಅಣ್ಣನ ಅವು ಫಸ್ಟ್ ಬರ್ಡೇ ಡ್ಯಾನ್ಸ ಬೇಗ ಫಸ್ಟ್ ಬರ್ಡೇಗೆ ಬೇಗ ನನ್ನ ತಕ್ಕ ನಾನು ಲೇಟ್ ಆಗ ಯಾಕಂದ್ರೆ ಬೇಗ ಬಸ್ ಮಾರೆ ವಿಡಿಯೋ ಮಲ್ಪರ ಇದು ಬರ್ಸ ಅವಳು ಉಂತಾರಲ್ಲ ಇದೆ ಬರ್ತೆ ಕುಲ್ಲರೆ ಬರ್ಸ ಕಮ್ಮಿ ಆಗ್ಬೋದು ವಿಡಿಯೋ ಬಲ್ಪದ ಬರ್ಸರ್ ಒಂದುಂಡು ಜೋರು ಪನಿ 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 ಲೇ ಒಂದು ಯುವಕ ಮಂಡಲ ಅಲ್ಲೇ ಒಂದು ಬಾಬೆ ಬಬುಚಿ ರಿತ್ವಿ ಇಂದು ಎಲೆ ಪೋಂಕ್ರೆ ಮಗನ ದುಂಬುದ ಪುರ ಪಾತ್ರ ಚುಚಿ ವಿಡಿಯೋದ ಕಮೆಂಟ್ ಪುರ ಓದೋದು ಈಗ ಗೊಬ್ಬ ಈಗ ಕಣ್ಣ ಮುಚ್ಚೆ ಗೊಬ್ಬ ನನ್ನೋರ ಇತ್ತೆ ಜನ ಇದ್ದೀರಿ ಕಮ್ಮಿ 3 ಜನ ದಾದ ನನ್ನೋರ ಗೊಬ್ಬ ನನ್ನ ನೆಕ್ಸ್ಟ್ ಜನವರಿ ಲಾಸ್ಟಿಗೆ ಅಂತ ಗೊಬ್ಬದ ವಿಡಿಯೋ ಪಾಡುವ ಇಟ್ಟಕ್ಕ ಕಮೆಂಟ್ ಬರ ಓದಿದ್ದು ಕಣ್ಣ ಮುಚ್ಚಿದೆ ಮಿನಿಟ್ಸ್ ಮಾರೈತೆ ಅವು 25 ನಿಮಿಷ ಗೊಬ್ಬಲೇನು ಉಂಡು ಗೊಬ್ಬಗನ 25 ಸ್ಟಾರ್ಟ್ ಚಿಚಿ ಈ ಬಿರಿಯಾನಿ ಮಲ್ಪ ಈ ಬಿರಿಯಾನಿ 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 ಮಸ್ತ್ ಆಸೆ ಬಿರಿಯಾನಿ ಅಲ್ಲೇ ಕಣ್ಣ ಮುಚ್ಚೆ ಹೋಗ್ಬಂದಿಲ್ಲ ಇಲ್ಲಿ ನಮ್ಮ ಇಟ್ಟ ಬರೋದಿಲ್ಲಿರೋದು ವರ್ಷ ಪೂರ ಚಂಡಿ ಆಯ್ಬಕ್ಕ ಪಾತ್ಯಾರ ಒಂದುಲ್ಲೆ ಈ ಕಡೆ ಪೂಜಾನ ವಿಡಿಯೋ ಮಲ್ತಿದ್ದೆ ಪೂರ ಎಲ್ಲ ಒನಸು ಬೈದೇರಿತ್ತೆ ಮನಸ್ಸು ಮಾಯ್ತೊಂದುಲ್ಲೇರು ಒನಸಿಗೆ ಲೈನ್ ಅಂತದೆ ಲೈನ್ ಉಂಟು ಅಕ್ಕ ಜೋಕ್ಲಿ ಕೊನಸ್ಕೊರ ಒಂದು ಲೊಲಿತೆ ಇತ್ತು ಆಕಲ್ ಒನಸ ಅದು ಎಂಕುಲ್ ಪತ್ತರ ಐತೆ ಒನಸ್ಸಿಗೆ ಎಂಕುಲ್ ಪೋಂದುಲ್ಲ पूजा वीडियो देखते जा मस्त रश इतना वीडियो मलते जाए
ಒನಸ್ ಮಲ್ತೊಂದು ಲೇಟ್ ಜೋಕುಲು ಪೂರ ಒನಸ್ ಅಪ್ಪ ಇಂಚಪೋದು ಅಂಚಪೋದ ಅದು ಪೂರ ಒಂದು ಖಾಲಿ ಹಣ್ಣು ಅನಿಸ್ತದೆ ನಾವು ವಿಡಿಯೋ ಬಟಾಟೆ ಬಟಾಣಿ ಕಡ್ಲೆಲ್ಲ ಕಂಡೆಲ್ಲ ಉಪ್ಪಾಡು ಟೊಮೆಟೊ ಸಾರು ಪಂಚಾಮೃತ ಮಂಡ್ಯ ರಶೀತ್ ನಂಜ ವಿಡಿಯೋ ಮಾಡ್ತೀನಿ ಇರ್ತದಲ್ಲಿ ಒನಸ್ ಸಾಯಿ ಬೊಕ್ಕ ಬೊಕ್ಕ ತೋಸ್ಪ ಮೂಲ ಒನಸ್ ಮಲ್ತೊಂದುಲ್ಲೇರು ಪೂರ ಇರಲ್ಲ ಅಕಲ್ ಫಸ್ಟ್ ಲೈನ್ ಉಂತುದೇರು ಏಕಾಡು ಉಂತುದಿತ್ತೇರು ಒಂಜಿಕೇನಿಲ್ಲ ಇಜ್ಜಿ ಬರ್ಪರ ಇಜ್ಜ ಕಾವ್ಯ ಕಾವ್ಯಕ್ಕ ಇಂಚಿದಿಲ್ಲ ಒನಸ್ಕೊಂಡು ಸ್ಟೇಟಸ್